ಹಾಯ್ ಮಾಂತಾಯಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ಗಡಿನಾಡ್ತ ಸೋಜರ್ನ ಈ ಚಾನೆಲ್ಗೆ ನಿಕ್ಲಿಕ್ಕೆ ಮಾಂತರೇಕ್ಲ ಸ್ವಾಗತ. ಪ್ರಿಯ ಬಂಧುಳೆ, ಇನ್ನಿತ್ತ ಎಣ್ಣ ರೆಸಿಪಿ ಸ್ಪ್ರಿಂಗಿ ಆನಿಯನ್ ಚಿಕನ್ ಮಸಾಲ. ಪ್ರಿಯ ಬಂಧುಳೆ, ನಿಕ್ಲ ನನ್ನ ಎಣ್ಣ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ್ನಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಎಂಕ್ ಸಪೋರ್ಟ್ करले. प्रिय बंधुले, मसाला रेडी पड़ात ಏನು ಇತ್ತ ಐಟಮ್ ದತ್ತಂತುಳ್ಳೆ ಬಂದುಳೆ ಇತ್ತೆ 4 ಕಾಯಿ ಮುಂಚಿ ಅಂಚನೆ ಒಂಜಿ ಟೊಮ್ಯಾಟ ಪಾಡ್ತು ಏನು ಗ್ರೈಂಡ್ ಮಾಡ್ತು ಸಪ್ರೇಟ್ ದೀವನ್ ತುಳೆ ಬಂದುಳೆ ಇತ್ತೆ ಸ್ಪ್ರಿಂಗಿ ಆನಿಯನ್ ಏನು ಕ್ಲೀನ್ ಮಾಡ್ತದ ನಾನು ಅವರ ಗ್ರೈಂಡ್ ಮಾಡ್ತಂತುಳ್ಳೆ ಬಂದುಳೆ. ಐಕೊಂತೇನು ನೀರು ಪಾಡಂತುಲೆ ಅವು ಪೇಸ್ಟ್ ಆಯ್ರ ಪಡಾತು ತುಲೆ ಬಂದುಲೆ ಪೇಸ್ಟ್ ರೆಡಿ ಆಂಡ್ ಇತ್ತೆ ತುಲೆ ಸ್ಪ್ರಿಂಗಿ ಆನಿಯನ್ ಅಂತ ಈ ನೀರುಳ್ಳಿನ ಏನು ಕ್ಲೀನ್ ಮಾಡ್ತದೆ ಈ ಥರ ಮೂರೊಂದು ಇಂದು ಮೂರಿರ ಅಂತೆ ಕಷ್ಟ ಉಂಟು ಬಂದುಲೆ ಐನು ಪೊರ್ಲು ತುಂಬಿ ಕ್ಲೀನ್ ಮಾಡ್ಕೊಡು ಐಟಂತೆ ಕೆಸರು ಒಪ್ಕೊಂಡು ಕೆಲವು ಮಲ್ಲ ನೀರುಳ್ಳಿಂದ ಬರ್ಕೊಂಡು ಬಂದುಲೆ ವೈಟ್ ಕಲರ್ ಒಪ್ಕೊಂಡು ಮುಂಚೆ ಕಟ್ ಮಾಡ್ತು ಏನು ದೀವಂತುಲ್ಲೆ ಇತ್ತೆ ಮಸಾಲೆಗೆ ಬೋಡಾತು ಅರ್ಧ ಟೀ ಸ್ಪೂನು ಗರಂ ಮಸಾಲ, 1 ಸ್ಪೂನು ಜೀರಿಗೆ ಪುಡಿ, ಅಂಚನೆ 1 ಸ್ಪೂನು ಕೊತ್ತಂಬರಿ ಪುಡಿ, ಅರ್ಧ ಸ್ಪೂನು ಮಂಜಳ ಪುಡಿ, ಅಂಚನೆ 2 ಸ್ಪೂನು ಮುಂಚಿತ ಪುಡಿ ಪಾಡಂತುಳ್ಳೆ ಇಂದೇನು ಪುರ್ಲೆಯನ್ನು ಮಿಕ್ಸ್ ಮಾಡ್ತಾ ಇತ್ತೇನೆ ದೀವಂತುಳ್ಳೆ ಬುಕ್ಕಾಕಿಂದು ಸುಲಭ ಹಾಕೊಂಡು ಇಂದು ಮಸ್ತ್ ಈಸಿ ತುಳೆ ಬಂದುಳೆ ಎತ್ತೇನು ಬನಾಲೆಟ್ ರಡ್ಡೆಡ್ತು 3 ಸ್ಪೂನ್ ತಾತು ಅಡುಗೆ ಎಣ್ಣೆ ದೆತ್ತದ ಐಕ್ ಚಕ್ಕೆ ಲವಂಗ ಏನು ಪಾಡಂತುಳ್ಳೆ ಇನ್ನೊಂತೆ ಫ್ರೈ ಅಂತ ಎಡ್ಡೆ ಸ್ಮೆಲ್ ಬರ್ಕೊಂಡು ಐಕೆತ್ತೇನು ಕಟ್ ಮಾಡ್ತದೆ ಈ ನಂಚಿನ ರಡ್ಡೆ ಮಲ್ಲ ನೀರುಳ್ಳಿ ಪಾಡ್ತೇನೆ ಫ್ರೈ ಮಾಡ್ತಂತುಳ್ಳೆ ಇಂದೆಡ್ಡೆ ಫ್ರೈ ಆವಡ್ ಗ್ಯಾಸ್ನಂತೆ ಮಲ್ಲ ಇಟ್ಟು ತೀವಡು ಬಂದುಳೆ ತುಳೆ ಇಂದು ಕೆಂಪು ಬಣ್ಣದ ಸ್ಪ್ರಿಂಗಿ ಆನಿಯನ್ ಅಂತ ಆ ನೀರುಳ್ಳಿನ ಏನಿತ್ತಿಂದೆ ಪಾಡುವಂತುಳ್ಳೆ ಇಂದು ಪಾಡು ನಡ್ತಾರ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬಂದುಳೆ ತುಳೆ ಬಂದುಳೆ ನೀರುಳ್ಳಿ ತೊಟ್ಟಿಗೆ ಇಂದುಲ ಏನು ಫ್ರೈ ಮಾಡ್ತಂತುಳ್ಳೆ ಇತ್ತೈಕೇನು ಐನ ಬೀಜ ಬೆಳ್ಳುಳ್ಳಿನ ಪಾಡಂತುಳ್ಳೆ ಅಂಚನೆ ಎಲ್ಲಿ ಒಂಜಿ ತುಂಡು ಶುಂಠಿಲ ನೆಕ್ಲೆಗೆ ಇಷ್ಟ ಐತಂಟ ಬೆಳ್ಳುಳ್ಳಿ ಶುಂಠಿತ ಪೇಸ್ಟ್ಲ ನೆಕ್ಲೆಗೆ ಯೂಸ್ ಮಾಡ್ಕೊಳ್ಳಿ ಬಂದುಳೆ ಐಕೇನಿತ್ತೆ ರಡ್ಡು ಕಾಯಿ ಮುಂಚಿ ಪಾಡ್ತೆ ಪಿರಾಯಿನ ಮಿಕ್ಸ್ ಮಾಡ್ತಂತುಳ್ಳೆ ತುಳೆ ಬಂದುಳೆ ಇತ್ತೇನು ಸ್ಪ್ರಿಂಗಿ ಆನಿಯನ್ ಅಂತ ಆ ಪೇಸ್ಟಿನ್ಲ ಪಾಡಂತುಳ್ಳೆ ಇಂದು ಎಣ್ಣೆಟ್ಟು ಒಂತೆ ಫ್ರೈ ಅಂಟ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕ್ಕಲ್ಲವರ ಟ್ರೈ ಮಾಡ್ತುಲೆ ಇಷ್ಟ ಅಂತ ಇಂಕ್ ಕಮೆಂಟ್ಸ್ ಮಾಡ್ತುಲೆ
ಪ್ರಿಯ ಬಂಧುಲೆ ನಿಕ್ಲು ದಯಮಾಡ್ತು ಇಂಕ ಸಬ್ಸ್ಕ್ರೈಬ್ ಮಾಡ್ತದೆ ಇಂಕ ಸಪೋರ್ಟ್ ಕೊರಲೆ ಪಂಡದು ಈ ಸಮಯ ಟೆನ್ ಕೇಳಂತುಲ್ಲೆ ಐಕಿತ್ತೇನು ರೆಡಿ ಮಾಡ್ತದೆ ಈ ನಂಚಿನ ಮಸಾಲೆ ಪೊಡಿನ ಲೈನ್ ಪಾಡುಂತುಲ್ಲೆ ಎಣ್ಣೆ ಇಂಚ ಫ್ರೈ ಅಪ್ಪನ ತರ ಮಸ್ತ್ ಪರಿಮಳ ಆತು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬಂದುಲೆ ತಿಂದಕ್ಕೇನು ಕಟ್ ಮಾಡ್ತದೆ ನಂಚಿನ ಟೊಮ್ಯಾಟೋದ ಪೇಸ್ಟ್ ಏನು ಪಾಡುಂತುಲ್ಲೆ ಮಸಾಲೆ ಪೂರ ಲೈಕ್ ಆತು ಮಿಕ್ಸ್ ಆತಂದ್ರೆ ಈ ಸಮಯ ಗ್ಯಾಸ್ ಮಸ್ತ್ ಸ್ಲೋ ದೀಪನ ಅಡ್ಡೆ ಬಂದುಲೆ ಇತ್ತಿಂದಕ್ಕೇನು ನೀರು ಪಾಡುಂಟುಲ್ಲೆ ದಾಯ ಪಂಟ ಎಣ್ಣೆಟ್ ಮಸಾಲೆ ಪೂರ ಎಡ್ಡೆ ಫ್ರೈ ಆತಂದ್ರೆ ಇತ್ತಿಂದಕ್ಕೇನು 1 ಸ್ಪೂನು పొడి ఉప్పును పాడుంటులే నిక్లేక రుచికి బొడైనాతో పాడలు బందులే ಇತ್ತಿಂದಕ್ಕೇನು ಕ್ಲೀನ್ ಮಾಡ್ತಿದ್ದೀವಿ ನಂಚಿನ 1 ಕಿಲೋ ತಾತು ಬಾಯ್ಲರ್ ಚಿಕನ್ ಏನು ಪಾಡುಂಟುಲ್ಲೆ ತಿರಲ ಎಣ್ಣೆ ಟಕ್ಕೇನಂತಲ್ಲಿ ದಯ ಮಾಡ್ತದೆ ಎಂಕ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಎಂಕ್ ಆಶೀರ್ವಾದ ಕೊರಲಿ ನಾನೆಲ್ಲ ಜಾಸ್ತಿ ಇಂಚಿನ ರೆಸಿಪಿನ ಪಾಡ್ಯಾರ ಎಂಕ್ ನಿಕ್ಲು ಸಪೋರ್ಟ್ ಕೊರಲೆ ಪಂಡದು ನಿಕ್ಲಟ ಏನು ಕೇಳಂತುಲ್ಲೆ ಇಂದನ ಪುರ್ಲು ಇತ್ತೇನು ಮಿಕ್ಸ್ ಮಾಡ್ತದೆ ಬೇಯರ ದೀವಂತುಲ್ಲೆ ಇಂದಿ ಮಸಾಲಟೆ ಬೇಯ್ಪುಂಡು पूरा मसाले ये चिकन का मिक्स आंड इतने 10-15 ನಿಮಿಷ ಏನು ಮುಚ್ಚದು ಇಂದೇನ ಬೇಯರ್ದಿ ಒಂತುಲ್ಲೆ ತುಳ್ಳೆ ಲೈಕ್ ಆತು ಬೇಯ್ತದೆ ಐಟು ಅಂತೆ ನೀರು ಬಿಡ್ತಾನೆ ಅದಕ್ಕೇನಿತ್ತೆ ಕೊತ್ತಂಬರಿ ಸೊಪ್ಪುನೇನು ಪಾಡುಂಟುಲ್ಲೆ ಹಿಂದೆ ಕೊಂತೆ ಜಾಸ್ತಿ ಕೊತ್ತಂಬರಿ ಸೊಪ್ಪು ಪಾಡಿನ ಅಗತ್ಯ ಉಂಟು ತುಳೆ ನಮ್ಮನ ಏನಿತ್ತ ಸ್ಪ್ರಿಂಗ್ ಆನಿಯನ್ ಚಿಕನ್ ಮಸಾಲ ರೆಡಿ ಆತ ನೆಕ್ಲೆಕ್ ಮಾಡ್ತಾ ಇರಕ್ಲ ಧನ್ಯವಾದಗಳು ನಮಸ್ಕಾರ ಬಂಧುಗಳು.